ಗೇಟ್ ಪೂರ ಒಂಜೆ ಸೇಮ್ ಆಪುಂಡು. ಓ ನೀರು ಪೂರ ಓಡ ಮುಟ್ಟುಂಡು. ಓ ನೀರು ಡ್ರಮ್ಮೆ ಪೋವೊಂದುಂಡು. ನೀರು ರಜೆ ಕೊಡ್ತೀನಿ ನೆಕ್ಕೆ ಮೆಕ್ಕಳಿಗೆ ನೀರುಡು ಗೊಬ್ಬೆರೆ. Hi guys, welcome back to my YouTube channel. ಬುಕ ಮಾತೆಂಚಲಾರ ಜನ ಬರ್ಸಾಗ ರಜೆ ಕಂಟಿನ್ಯೂಸ್ ಬಾರಿ ಜಾಲಿ. ನಮಗೆ ಎಕ್ಸಾಮ್ ಇತ್ತು. ನಂಬರ್ ಎಂಬರ್ ಬಾರಿ ಕರೆಕ್ಟ್. ದಾದ ಬರ್ತಾನೆ ಏನು ಮಾತಾ. ನಾಚಿಕೆ. ಅಯ್ಯ ಮೆಗ್ದಿ ಹಾಗೆ. ಫ್ರೆಂಡ್. ಕಮೆಂಟ್ ಬಂದಿತ್ತರ. ಮೇಲೊಂದು. ಎಂಬೆ ಸಮರ್ಥ್ ನನ್ನ ಬೆಸ್ಟ್, ನನ್ನ ಬೆಸ್ಟ್ ಫ್ರೆಂಡ್. ಅಂಚನೆ ಮೂಲು ಕ್ಲೀನಿಂಗ್ ಆವೊಂದುಂಡು ಭಯಂಕರ. ರಜೆ ಆಯ್ತು, ಅಂಚೆ ಕ್ಲೀನ್ ಮಾಡ್ತಾರೆ. ಅಂಚೆನೆ ಮೂರು ಜನ ಮೆಕ್ಕೊಳ್ಳೋರು ಇಲ್ಲ ಒಟ್ಟೆ ಎತ್ತಲ್ಲ. ಅರೆ ಪಾಪ ಕೋಡೆ ಬೈದು ನಾವು ಮುಂದೆ ಬೈ. ಆಯ್ ಪರೋದಿತ್ತೆ ಕೋಡೆ ಮನ್ಪುಗ ಮನ್ಪುಗ ಮೀನ್ ಪತ್ತುನ ಮನ್ಪುಗ ಅಂದು ಅವು ಆಜ್ ಗಂಟೆಗ್ಲ ಅವು ಕ್ಯಾನ್ಸಲ್ ಅಂದು. ಇನ್ಕ್ ಚರಬಟ್ಟೆ ಚರಬಟ್ಟೆ ಐಕಿಗೆ. ಆಯ್ತು, ಮಾಡಿದಿಲ್ಲ ಲಾಗ್. ರಜೆ ಕೊನಕ್ಲ ಒಂಜಿ ಕಾರಣ ಉಂಡು. ಇಡೀ ಸ್ವಿಮ್ಮಿಂಗ್ ಪೂಲ್ ಆತುಂಡು ಜಾಲ್ ಫುಲ್. ಏರ್ ಬೋಲ ನೀಂದಲ್ಲ ಐತೆ ಎರಡು ತಾರ ಇಲ್ಲ ನೀಂದೊಂದು ಪೋಪುಂಡು. ಒಂದಿಜ್ಜಿ ಬ್ಲಾಕ್ ಆತ ಚಪ್ಪಲ್ ಪೂರ ನೀಂದೊಂದು ಪೋಂದು ಮೂಡಿ. ಬಟ್ ಅಂದ್ರೆ ತಾರ ಐತಿಲ್ಲ ಒಂಜಿ ಪೊಪ್ಪು ಒಂದು ಫುಲ್ ನೀರು ನೀರು ದಾಲ ಬರು. ಗೇಟ್ ಗೇಟ್ ಫುಲ್ ಅದು. ಸ್ವಿಮ್ಮಿಂಗ್ ಪೂಲ್ ಆದ್ನದ ಮಾತ್ ಅಂಚೆ ತಾರ ಇಲ್ಲ ಬ ಇದು ಇಂತಲೇ ತಾರ ಮುಲ್ಪ ಪೋಲ ಕೂರ್ದು ನೀಂದೊಂದು ಬರೋದುಂಡು. ಚಪ್ಪಲ್ ಪೂರ ಪೋಪುಂಡು ನಿನ್ನೊಂದು ಅಂಚೆ ಕಡೆ. ಬರ್ಸ ಕಂಟಿನ್ಯೂಸ್ ಬರ್ಸ ಬರೋದು. ಅಂಚೆ ಅದು ನೀರು ಪೋಂದು ಪ್ರಾಬ್ಲಮ್ ಉಂಡು ಸಂತ ಸರಿ ಮನ್ಪೆರ ಆಂಡಲ ಅವಸರ ಇತ್ತು. ಮೆಕ್ಕುಲ್ತುಲೆ ಮೆಕ್ಕಲ ನೀರಿಡ್ಲ ಗೊಬ್ಬೊಂದು ಉಂಟುಲೆ. ನೀರುಡು ರಜೆ ಕೊಡ್ತೀನಿ ನೆಕ್ಕೆ ಮೆಕ್ಕಳಿಗೆ ನೀರುಡು ಗೊಬ್ಬೆರೆ. ಪಾಪ ಜೋಕ್ಲೆಗ್ ಪೋಯರ ಪೂಜೆ ಬಂದು ರಜೆ ಕೊಡ್ತೀನಿ ಶಾಲೆಗೆ. ಮೆಕ್ಕಲೆಂತುಲೆ ನೀರುಡು ಜಾಲಿ ಅದ. ಇಲ್ಲ ಅರ್ಧ ಮುಟ್ಟ ಬರ್ಪು ನೀರು ತುಂದೆ. ನಮ್ಮ ಬಕೆಟ್ ತೇಲೊಂದುಂಡು ಫುಲ್. ಎಂಕ್ ಚಪ್ಪೆ ರೆಡ್ಡೆ ಆಪುಜು. ಕುಂಟಲ್ ಅರ್ಧ ಆಗ್ತದೆ ಜನ ಪೋಪುರು ಇರೋದು. ಅಂದ್ ತಿರುಳ ಒಂದು ಅಡೆ ಮುಟ್ಟ ಹಾಕುಂಡು. ಅವು ಚಪ್ಪಲ್ ತೇಲು ನಿಂದೊಂದು ಬರ ತೇಲೊಂದು. ನನ್ನ ಒಂತ ಬರ್ತಾರೆ ನಮ್ಮಲ್ಲ ತೇಲುವ ನಾನು ನಂಬಿ ಬತ್ತೊಂದು ಬತ್ತೆ ಪಂಜಿ ಸಾರ. ಬೋದಾದ ನೀರು ಪೋರ ಅರ್ಧ ಮತ್ತೆ ಬರ್ಪುಂಡು. ಆಯ್ತು, ಚೂರು ಕಮ್ಮಿ ಆಯ್ತು ಆಪುಂಡು. ಒಂದು ಅಲ್ಪ ಜಾಸ್ತಿ ಉಂಟು. ಗೇಟ್ ಪೂರ ಒಂಜೆ ಸೇಮ್ ಆಪುಂಡು. ಅವು ಪೋಪುನೆ ತೋಡು ಕಲೆಕ್ಷನ್ ಕೊಡ್ತಲ್ಲ ಅಂದ್ರೆ ತುಲೆಗೆ ಬಾ ನೀರುಡು ಗೊಬ್ಬುನೆ ದೇವಾ ಲಾಗ ಲಾಗ ಆತಂಡು. ಒಂಜಿ ಮೀನು ಬುಡ್ನ ಬತ್ತಲ್ಲಿ. ಏ ನಿಗಲ ಅಮ್ಮ ಬರೋ ತೋಡು ಅಪ್ಪ ನೆರಡು ದಿಗುಂದಿಲ್ಲ ನೀರುಡು ಗೊಬ್ಬೆರಣ. ಆ ದೇವ ಮಾ ಅಕಡೆ ನೀರು ತೂಂಡೆ ಯಾವ ಗೊಬ್ಬೊಂದು ಕಟ್ಟು ಅಂಚಲ ಬರ್ತ ಬರ್ತಾಡ್ದು ನೀರು ಬಲ್ಲೊಂಜಿ ಬಾಕಿ ಆಯ್ತು ಅಂದ್ ಮೀನು ನಡಕ್ಕಾಯ ನೀರುಡು ಗೊಬ್ಬೊಡ್ತಿತ್ತು ಎತ್ತು ಬರ್ಸ ಫುಲ್ ಬರ್ಸ. ಲೆಕ್ಕಲಂತೂ ಜಾಲಿ ಆತಂಡು. ರಜೆ ಎಲ್ಲ ತಿಕ್ಕುದು ನೀರುಡು ಗೊಬ್ಬೆಲ್ಲ ಸರಿ ಆತಂಡು ಆತ. ಮೂಲೆ ತೋಡಾತ ನಮ್ಮ ಇಲ್ಲಿ. ತೋಡು ಮೂಲೆ ಉಂಡು. ನಾನು ದಾಲ ಓಡೆಲ್ಲ ಪೋಡು ನಿದ್ದಿ ನಮ್ಮ ಕುತುಯ್ಯಾರೆ ಅಂದವೇ ನನ್ನ ಅಂಚನೆ ಕಂಟಿನ್ಯೂಸ್ ಬರ್ತದೆ. ತೋಡೆ ಆಪುಂಡು ಫುಲ್ ಬರ್ಪುಂಡು ನೀರು. ಬೊಕ ಮೀನು ಪೂರ ಮೂಲೆ ಓಡನೆ ಪಾಡು ತುಲೆ. ಆಗ ರಜೆ ಟೆನ್ಷನ್ ಆಗ ರಜೆ ದಾಯ ಗೊತ್ತುಂಟು ತುಲೆ ಬರ್ಸನ ಮೇಕುಲ್ ತುಲೆ ಈ ನೀರುಡು ಗೊಬ್ಬ ಒಂದು ಈ ನೆಕ್ಸ್ಟ್ ಇವ್ರು ಎಂಚ ಯಬ್ಬಾ ಓಲು ಪೊರ ನೀರುದ ಸಮಸ್ಯೆ ಮುಗಿಯರ್ನೆ ಇಜ್ಜಿ ನಮ್ಮ ಹತ್ರ ಮುಳ್ಳ ಬೊಲ್ಲನೆ. ಹಾಂ ಎಕ್ಸಾಮ್ ಒಂದು ಆತು. ನೀ ಏಯ್ತು ಅವಳು ಆಯ್ತು. ಅಂದು ಎನ್ನ ಕುಂಟುಲ ಅರ್ಧ ಆಗ್ತಿತ್ತು ಪೋಪುಂಡು ದಾಲ ಮನ್ಸನ ಹಾಕುದು ಅರ್ಧೋಡು ಓಡ ಬಂದು ಬಾಕಿ ಆಗ್ತೇನೆ ಮೆಕ್ಕಲ್ಲ ಇಲ್ಲದಲ್ಲ ಬೇಗ ಶೀತಲ ಆತು ನಾನೆಲ್ಲ ನೀರು ಹಿಡ್ಕೊಬೋದಾ? ಅಂಕ್ ಪಕ್ಕ ಯಾರ ಕಾಪು ತೋಚುಂಡು ಬಸ್ಸದ್ದು ಎಡ್ಡಾಂಡ್ ಈ ರಜೆ ಅಂದು ಜಿಂಜಿದ ರೋಡ್ ಒಂದು ರೋಡ್ ನೆಟ್ಟೆ ಪೋಪುಂಡು ನೀರು ಜನ ಪೋಪುಂಡು ಆಚೆ ಏತ್ ಕೊಟ್ಟು ಬೋರ್ಡ್ ಗೊತ್ತುಂಡೆ ಪೋಪುಜಿ ನೀರು ದಾಲ ಒಂದು ತರಲ ಹಾಪುಜಿ ಚಂಡಿಯದ ಅರ್ಧದ ಬತ್ತಾನೆ ನೀರು ಪೋಪುಂಡು ನೀರು ಎರ್ಕದ ಲಾಸ್ಟ್ ರೋಡ್ಗೆ ಪೋನುಂಡು ಫುಲ್ ನೀರು ಸಮಸ್ಯೆ ಅದು ಪೋತುಂಡು ಬಿಸಿಲು ಕುಂಟು ಪಾಡೊಂದಿಲ್ಲ ಯಾನು ಅಂತಾರೆ. ಓ ನೀರು ಪೂರ ಓಡ ಮುಟ್ಟುಂಡು ಫುಲ್ ನೀರು ಡ್ರಮ್ಮೆ ಪೋನುಂಡು ರೋಡ್ ಗಿಟ್ಟ ಪೋನುಂಡು ನೀರು ಒಂಜಿ ಭಾಗ್ಯ ಅಂದೆ ತುಲೆ ಇಂದು ನಮ್ಮ ಇಲ್ಲು ತುಲೆಗೆ ನೀರು ಇರ್ಕುದು ಯಾನು ಬಾಕಿ ಕುಂಟು ಪಾಡ್ರೆ ದೀತೆ ಇದು ಸ್ಟೆಪ್ ದಾರೆ ಮುಟ್ಟ ಬೈದೆ ನಾನು ಸ್ಟೆಪ್ ಮಿತ್ತು ಬರ್ತಿದ್ದೆ ಒಂದೇ ದಾಪಂಡ ರೋಡ್ಗೆ ಹೋಗ್ಬೋದು ಫುಲ್ ಚಂಡಿ ಇದು ಕುಂಟಾಡ್ದು ಬರ್ತೀನಿ ದಾಪಂಡ ಬುಕ್ಕ ಬಸ್ ಉಂಟು ತೋಜಿ. ఒరే అయిపోయే మోసిట్ అలా రాజ్య. ఇందా మురుక్కాను. అలా ఎవరే అయిపోతుందిలే మారుతుందిలేదు ఎంకరేట్ ఉంది ಇತ್ತಾವು ಪೂರ ಹಿಂಗೆ ಇಪ್ಪೊಂಡ. ಇದು ಒಂಜೊಂಜಿ ಅಂಗಿ ಎತ್ತಂಡ ಪೂರ ಅಂಗಿ ಹೋವು ಅಲ್ಲ ಬಸ್ ಚಪ್ಪಲ ಪೋಂದುಂಡು ಅಡಿಟ ಪೋಂದಿಜ್ಜಿ ಬೋರಿಗ್ಲಾ ಒಂದಿಜ್ಜಿ ಫುಲ್ ಬರತ್ತೀನಿ. ಈ ಹೊಟ್ಟೆದಡೆ ಬರೋದು ನಾಯಿ ಪುಚ್ಚ ಮಾತನಾಟ ಬೆಚ್ಚ ಐಕ್ ಬೆಚ್ಚ ಬೆಚ್ಚ ತಂಪು ತಂಪು ಇಂದಾ ಪೋಪುಂಡು ವಿಡಿಯೋ ಅಕ್ಕನ ಪೋಪುನ ಮೋಕ್ಷಿತ್ ಬಾಯ್ ಬಾಯ್ ಬಕವಾಲ. ಯವ್ವೋ ನೀರು ಚಿಂಜಿ ಇರುತ್ತಂಡೆ. పామ చేస్తుంది అయితే. ಅರ್ಧ ಚಂಡಿ ಪೂರ ದಾಂಡು ಚೂರು ಫ್ರೆಶ್ ಅಪ್ ಆದ್ ಬರ್ಪದ ಪಂಡ ಇತ್ತದ ಬರ್ಸ ಚಂಡಿಲ ಬರಲಿ ಶೀತ ಜ್ವರ ಪೂರ ಪಿರಸುರ ಆಪುಂಡು. ಎಕ್ಸಾಮ್ ಮುಗಿನ ಮುಟ್ಟ ಒಂಚೂರು ಜಾಗ್ರತೆ ಮಲ್ಪೊಡು. ಚೇರ್ತೆ ನೀರು ಫುಲ್ಲು ನೀರು ಅವ ಅಂಚೆನೆಗೆ ಪ್ರಾಬ್ಲಮ್ ಎಂಕ್ಲಕ್ಕೆ ತೇರು ಒಂಜಿ ಅಂಕ ಬತ್ ಪಂಡಿರಿ ಅವ ಅಂಚೆ ನಲ್ಪ ವರ್ಷ ಅಂತಾರೆ ನಮಗೆ ಗೊತ್ತೇ ಇಜ್ಜಿ ಅವ ಯಾಪ ತುಲ್ಲ ನಮಗೆ ನೀರ್ದನೆ ಒಂಜಿ ಸಮಸ್ಯೆ ಅದು ಪೋಪುಂಡು. ಆನಿ ಪಂಡ ಮನ ಪೋಪುಂಡು ಇತ್ತೆ ತೂಲ ಬ್ಲಾಕ್ ಅದು ಫುಲ್ಲು ನೀರು ಅದು ನಾಯಿಲೆಗ್ಲ ಜಪ್ಪೆರೆ ಜಾಗೆ ಜಪ್ಪೆರೆ ತಾಳ ತೀರಪ್ಪು ಪೂರ ತೇಲೊಂದು ಪೊಂದುಂಡು. ತುಲಿ ಎಂಚಿನ ಕಂಟಿನ್ಯೂಸ್ ಬರ್ಸ ಬರ್ಸ ಅಂಚೆ ಪಿರ ಹೊಸರ್ಲ ಬರೋದುಂಡು. ಅವ ಒಂಜಂತು ಬಾಕಿ ಪಂಡ ಉಲೈಗ್ ಒಂಜಿ ನೀರು ಬರ್ಪುಜ ಒಂಜಿ ನಮ್ಮ ಪುಣ್ಯ ಮಿತ್ತದಲಾತೆ ತೋರಣಕ್ಕೆ ತರ್ಪಲ್ ಪೂರ ಪಾಡ್ತೀರು ಈ ಜನ ಮುಳ್ಪಲ ಬಂಗಾತು ಒಂಜಿ ನಮ್ಮ ದಾನ ಪುಣ್ಯ ಎತ್ತರ ಇತ್ತಿನೆಟ್ಟು ಈ ಜನ ಕುಲ ಇಲ್ಲ ಕಣೆ. ಉಲೈ ಬೈದು ಅಂಚ ತುಲೆ ಎಂಚಿನ ಒಂಜಿ ಪ್ರಾಬ್ಲಮ್ ಬಾಯಿ ದೇವರ ಬಡ್ಡೆ ವೆಚ್ಚಾದ್ ಪೋತುಂಡು ಜಾ ಜಪ್ಪೆರೆ ಗೊತ್ತಿಜ್ಜಿ ಆ ನೀರು ಹಿಡಿದು ಎಲ್ಲ ಕಾರ್ ಪೂರ ಪುರ್ಜಿಂದು ಎಂಕ್ ಪೋಡೆ ಆಪುಂಡು ಆ ನೀರು ಹಿಡ್ದು ದಾಯೆ ಪಂಡ ಕುಂಟು ಪೂರ ಅರ್ದೊಡಿ ಜನ ದಿನೋ ಒಳನೆ ನಾನು ಕುಂಟು ಮೀನ ಇಜ್ಜೆ ಇನ್ನೆರ್ದು ಎಲ್ಲರ್ದು ನಾನು ಪೋಯಂದೆ ಅರ್ಥ ದಾಯೆ ಪಂಡ ಆಪ್ತ್ ಕುಂಟು ಆಪುಂಡು ಒಂಜಿ ದಿನಟ್ಟು ಬಲ್ಲೆ ಇಂತು ಹಟ್ಟಿ ತಲ್ಪ ನುಂಗುಜ್ಜಿ ಯಾನೇ ಇಂಚು ಬಂಗ ನುಂಗವನು ಫ್ಯಾನ್ ದಡಿಗೆ ಪೂರ ಪಾರ್ದು ಪಿರಾಂಚ ಅರ್ಧ ಜನ ಇತ್ತು ಬಂಗ. ಅದಕ್ಕೋಸ್ಕರ ಫುಲ್ ಅಲ್ಪ ಇದೇ ಪ್ರಕಾರ ಬಂದಿತ್ತೆ ಫ್ರೆಶ್ ಅಪ್ ಆಪುಂಡು ಈ ಕಂಜಿ ಕಜ್ಜಿ ಪೂರ ಮಂತೆ ಕಜ್ಜಿಪು ಗೊಂಜಾರೆ ಪಡ್ರಂಡು ಪದೆಂಗಿ ಇಂದು ಗಸಿ ಮನ್ಪೊಡು ಇಂತೆ ಪೋಪು. ನಿಕ್ಲೆಗೆ ಈ video please subscribe, like, share. Bye.